ಐಸ್ ಕ್ರೀಮ್ ಪಾರ್ಲರ್ ದಕ್ಲೇನು ಮಾತೆರ್ಲ ಮಿಲ್ತು ದೆತ್ತೊಂದುಲ್ಲಾರಿ. ಇರೆಗ್ ಮಸ್ತ್ ಮಸ್ತ್ ಧನ್ಯವಾದ. ಅಂಚೆ ಎಂಕಲ್ನ ಜರ್ನಿನ ಕಂಟಿನ್ಯೂ ಮನ್ಪ. ಬಾಯ್ ಬಾಯ್. ಹೆಲೋ ಎವ್ರಿವನ್, ನಿವೇತ ದಿನೇಶ್ ಲಾಕ್ಸ್ಗ್ ಮಾತೆರೆಗ್ಲ welcome. ಇನಿ ಐನ ದಿನ ಎಂಕಲು ಮೈಸೂರು. ಇನಿ ಐನ ದಿನ ಪಿದೈ ಪೋವೊಂದುಲ್ಲ. ಮುಲ್ಪ ಅಂಕಲ್ ಉಲ್ಲೇರು, ಐಡ್ದ್ ಬೊಕ್ಕ ಆಂಟಿ ಉಲ್ಲೇರು, ಒಂಚೂರು ಬಿಸಿ ಉಲ್ಲೇರು. ಐಡ್ದ್ ಬೊಕ್ಕ ಮುಲ್ಪ ದಿನ ಉಲ್ಲೇರು. ಅಂಚ ಎಂಕಲು ಕಾಂಡೆ ಕಾಂಡೆನೆ ಬ್ರೇಕ್ಫಾಸ್ಟ್, ಶೋಕುದೊಂಜಿ ಬ್ರೇಕ್ಫಾಸ್ಟ್ ಮಂತುದು. ಇತ್ತೆ ಗಂಟೆ ಏತಂಡ್? ರಡ್ಡಾಂಡ್ ಗಂಟೆ. ಎಂಕಲು ಪಿದೈ ಫೊರಮಲ್ ಪೋವೊಂದುಲ್ಲ. ಆಂಟಿಗ್ ದಾದನ ಪರ್ಚೇಸ್ ಮನ್ಪೆರೊಟ್ಟಿಗೆ ಅಂಚ ಪೋವೊಂದುಲ್ಲ ಎಂಕಲು. ಅಲ್ಪ ಪೋದು ನಿಕ್ಲೆಗ್ ಯಾನ್ ತಿಕ್ವೆ. ಬಾಯ್. ಐಡ್ದ್ ಬೊಕ್ಕ ಎಂಕಲ್ ದಾಯೆಗ್ ಇತ್ತೆ ಫಾರಮ್ ಮಾಲ್ಗ್ ಪೋವೊಂದುಲ್ಲ ಪನ್ನುಂಡ, ಫಾರಮ್ ಮಾಲ್ ಮೈಸೂರುಡು ಮಸ್ತ್ ಎಡ್ಡೆ ಉಂಡು. ಐಡ್ದ್ ಬೊಕ್ಕ ಗರುಡ ಮಾಲ್ ಎಡ್ಡೆ ಇಜ್ಜಿ, ಮೈಸೂರು ಮಾಲ್ ಎಡ್ಡೆ ಇಜ್ಜಿ. ಅಡೆಗೆ ಇಕ್ಲು ಪೋಪುನನೇ ಬೊರ್ಚಿ. ಅಡೆಗ್ ಪೋಪುನಾಂಡ ಫಾರಮ್ ಮಾಲ್ ಪೋಲೆ. ಇಕ್ಲೆಗ್ ಎಂಚಿನ ಥಿಂಗ್ಸ್ ಬೋಡು ಪೂರ ತಿಕ್ಕುಂಡಲ್ಪ. ಅಂಚ ಬೊಕ್ಕ ಎನ್ನಲ ಫೇವ್ರೇಟ್ ಅವು ಒಂಜಿ ಮಾಲ್. ಸಿಟಿ ಸೆಂಟರ್ ಉಂಡಾ? ಹಾ, ಸಿಟಿ ಸೆಂಟರ್ ಲ ಉಂಡು. ಅವು ಒಂಚೂರು ಎಲ್ಯ ಉಂಡು. ಅಂಡ ಐತುಲೆ ಪೋ ಪೋತಿಜ ಎಂಕಲ್. ಅವು ಪಿದೈಡ್ ತೂನಗನೆ ಮಸ್ತ್ ಎಲ್ಯ ತೋಜಿಂಡು. ಅಂಚ ಅದು ಈಗಲ್ ಪೋಪುನಡ ಅಡೆ ಪೋಲೆ. ಬೊಕ್ಕ ಅವೊಂಜಿ ಇಂಚಿನ ಮಹಲ್, ಓ ಮಹಲ್, ಮಹಲ್. ಓ ಓ, ಒಂದು ಲಲಿತ್ ಮಹಲ್. ಅಡೆಗ್ ಪೋಪುನನೇ ಬೊರ್ಚಿ, ಬೊಕ್ಕಡೆ ಇಕ್ಲ್ನ ಕಾಸು ವೇಸ್ಟ್. ಒಂದೊಂದು ಎಂಟ್ರಿ ಫೀಸ್. ಎಂಟ್ರಿ ಫೀಸ್ 100 ರೂಪಾಯಿ ದೇತೊನುವೆರ್. ಎಂಕ್ಲೆಗ್ 400 ರೂಪಾಯಿ ದೇತೊನೀರು. ಖಾಲಿ ಒಂಜಿ ಚಾಲ ಕಾಫಿಲ ಕೊರಿಯೆರ್. ಐಡ್ದ್ ಬೊಕ್ಕ ಮುಲ್ಪದ ಡ್ರೈವಿಂಗ್ ಪನ್ಪುನಾಂಡ ಮಸ್ತ್ ರಕ್ಕ ಉಂಡು ಡ್ರೈವಿಂಗ್. ಏರ್ಲ ದಾಲ ಉಂದು ಮಂತೊಂದಿಜ್ಜೆರ್. ಮುಲ್ಪದ ಡ್ರೈವಿಂಗ್ ರೆಸ್ಪೆಕ್ಟ್ ಕೊರೊಂದಿಜ್ಜೆರ್. ಒಟ್ರಾಶಿ ಪೊಗ್ಗ ಒಂದುಲ್ಲೆರ್. ಅಂಡ ಗಾಡಿಡ್ ಪೂರ ಬರ್ಪುನಾಂಡ ಮಸ್ತ್ ಕೇರ್ಫುಲ್ ಆದ್ ಮುಲ್ಪ ಡ್ರೈವಿಂಗ್ ಮನ್ಪುಲೆ. ಹೊಸ ಡ್ರೈವರ್. ಹಾ, ಹೊಸ ಡ್ರೈವರ್ ನಕಲು. ಮೈಸೂರು ಮಸ್ತ್ ಡೇಂಜರ್, ಮಸ್ತ್ ಪಂಡ ಮಸ್ತ್ ಡೇಂಜರ್ ಉಂಡು. ಟ್ರಾಫಿಕ್ ಪೊಲೀಸ್ ಎಲ್ಲ ಅಲ್ಪ ಅಲ್ಪ ತೂಯೆರ್ ದಿಕ್ಕು. ಐಡ್ದ್ ಬೊಕ್ಕ ದುಂಬು ಎಂಕಲ್ ಬತ್ತಿಪ್ಪುನಾಗ ಮಸ್ತ್ ಎಡ್ಡೆ ಇತ್ತುಂಡು ವೆದರ್. ಇತ್ತೆ ಮಸ್ತ್ ಹಾಳಾತುಂಡು ಮೈಸೂರ್ದ ವೆದರ್, ಮಸ್ತ್ ಧೂಳು. ಐಡ್ದ್ ಬೊಕ್ಕ ಫುಡ್ ಇಕ್ಲೆ ಎಂಕಲ್ ವಿಡಿಯೋಡು ಕೆಲವುದ ಮೇನ್ ಮೇನ್ ಫುಡ್ ದ ಪೂರ ಪಾಡ್ದ. ಅವು ಎಡ್ಡೆ ಉಂಡು, ಟೇಸ್ಟ್ ಮನ್ಪುಲೆ ಬತ್ತದು. ಅಂಚ ಪನ್ನೊಂದು ಎಂಕ್ಲು ಇತ್ತೆ ಎಂಕ್ಲ ಜರ್ನಿನ ಕಂಟಿನ್ಯೂ ಮನ್ಪ. ಓಕೆ. ಕೋಡೆ ಚಪ್ಪಲ್ ದೆತ್ತೊಂದಿತ್ತೀರು, ಅವೇನು ಎಂಕ್ಲು ಎಕ್ಸ್ಚೇಂಜ್ ಮಂತ. ಒಂಚೂರು ಅರೆ ಕಂಫರ್ಟೇಬಲ್ ಇಜ್ಜಂಡ್. ಅಂಚ ಎಂಕ್ಲು ತುಲೆ ಮುಲ್ಪ ಮೆಟ್ರೋ ಶಾಪ್ ಉಂಟು ತುಲೆ, ಅಡೆ ಪೋದಿತ್ತ. ಇತ್ತೆ ಎಂಕ್ಲು ಮುಲ್ಪ ಲೈಫ್ ಸ್ಟೈಲ್ ಪೋವೊಂದುಲ್ಲ. Love's for beginners, ain't no winners. It slips through your fingers. I ain't telling no lies. So F all the drama, F the karma. Just do what you wanna. Promise you, you got time. Be you and keep looking forward. Don't you look backwards and you'll be fine. Come through and say what you need to. Don't let them put you down. Baby, let me tell you what it feels. ಉಂದು ಇಚಿಕಿದ ಅವರೆಕಾಯಿ. ಇನ್ನಿತ್ತ ಸಾರು ಎಡ್ಡೆ ಆಪುಂಡು ಮುಲ್ಪ. ಬ್ಯಾಂಗ್ಳೂರು ಮಸ್ತ್ ಶೋಕ್ ಮನ್ಪುಂಡು. ಬೊಕ್ಕ ಮೊಳಕೆ ಕಟ್ಟಿದ ಕುಡು. ಕುಡು ಇದು, ಕುಡು ಅಲ್ಲನ ಇದು? ಮೊಳಕೆ ಬಂದೆ. ಮತ್ತೆ ಇಲ್ಲಿ ನೋಡಿ, ಲಾಲಿಪಾಪ್ ಇದು. ಇದೆಲ್ಲ ತಿನ್ಬೇಕಂತ ಆಸೆ ಆಗ್ತದೆ, ಅದು ಜೇನು ತೆಗೆದು ಕೊಡುದಿಲ್ಲ. ತುಲೆ ಎಂಗ್ಲಿ ಅಂಕಲ್ ಎಂಗ್ಲೆಗ್ ಐಸ್ ಕ್ರೀಮ್ ತೆತ್ಕೊರಿಯೆರ್. ಅವಳು ಬಟರ್ ಸ್ಕಾಚ್ ಇಜ್ಜ ನಾಡ್ ನಾಡ್. अंकल का कौन सा है? चॉकलेट. ओ, चॉकलेट वाला. आंटी का नहीं है ना? आंटी नहीं लिया. मैं लिया एक ये चोको रॉयल है, क्रस्ट आइसक्रीम. ಎಡಣ್ಣ ಸೂಪರ್. ಅಂಕಲ್ ಎಂಕ್ ನೋಡವನಿ. ಐಸ್ ಕ್ರೀಮ್ ತಿನ್ನಿ. ಐಸ್ ಕ್ರೀಮ್ ತೆಪ್ಪುಗನ ಯಾರ? ಆ, ಆ, ಆ. ನೆ, ಕಳುವೆ ಎಂಕ್ ತಿನ್ನೋರ್ಚಿ ತಿನ್ನೋರ್ಚಿ ಬಂದದ್ದು ಕಂಡು ತಿನ್ಪುನಿ. ಹೆಂಗ್ ಮಾಡ್ಬೇಕು? ತಿನ್ನೋರ್ಚಿ ಆರು ರಪ್ಪ ತಿನ್ಬೇಕು. ನೋಡಿ, ಇವತ್ತು ನಂದು ಫೇವ್ರೇಟ್ ಐಸ್ ಕ್ಯಾಂಡಿ ಸಿಕ್ತು. Ice cream. Chocolate. ತಿನ್ನಿ, ಟೇಸ್ಟ್ ನೋಡಿ ಹೇಗಿದೆ. ಚೆನ್ನಾಗಿದೆಯಾ? ಬಟಂಡೆ ಅವು ಪ್ಯಾಕೆಟ್ ದಕ್ಕೊಡ್ಚ ಪತ್ತೊಂದೆ ಇರೇಗ್ ಬಕ್ಕ ಓಲ್ ಪೋನಲ್ಲ, ಅವು ತಿಕ್ಕಿದೆ. ಈ ಮೆಸೇಜ್ ಗುರಿ ಅಂದೇ. ಎಂಕ್ ತಿನ್ನೋಚಿ ತಿನ್ನೋಚಿ ಬಂದು ಸಮಾಧಿನ ಐಸ್ ಕ್ರೀಮ್. ಎಂಕ್ ಅಂಕಲ್ ನೋಡಾಯಿ. ಐಸ್ ಕ್ರೀಮ್ ದೆತ್ತೊಂಡು ಅಂದೆ. मैं खा लिया। ಇರ ಮೈಸೂರು ಬತ್ತಿ ಬಗ್ಗೆ ಏತ್ ಐಸ್ ಕ್ರೀಮ್ ತಿಂದರೆ ಅಂದೆ ಇರ ದಾನೆ ಇಂಚಲ ಐಸ್ ಕ್ರೀಮ್ ಆರ್ಬು ಬರ್ತದೆ. ಅಂಕಲ್. अंकल ने आइसक्रीम दे दिया लगता है, इसीलिए बोलते। ಆಡ ಇರು ಕುಡ್ಲಾಡ್ ಕಂಡವಡ ಐಸ್ ಕ್ರೀಮ್ ತಿಂತಾರೆ. ಮಗ ಮೂಲು ಮೈಸೂರು ಬರ್ತದಾನೆ ಐಸ್ ಕ್ರೀಮ್. ಜೋಕುಲು ಬರ ಇಂಟರ್ವ್ಯೂ ಜೋಕುಲು ಬರ ತೂವೊಂದುಲ್ಲೆ ಸುತ್ತ. ಅದು ಇರಗೆ ಅಂಚಲ ದಾನೆ ಐಸ್ ಕ್ರೀಮ್ ಬಹಳ ಇಷ್ಟ. ಒಂತೆ ದಿನ ತಿನ್ಪೆ, ಅದಕ್ಕೆ ಸ್ಟಾಪ್ ಮಾಡು. ಅವ ಅಂಚನೆ ಅವರ ಕಂಟಿನ್ಯೂಸ್ ತಿನ್ಪೆ ಪಕ್ಕ ಕರ್ನಾಟಿಗೆ. ಸ್ಟಾಪ್ ಆಪ. Okay, thank you. You are doing great job for ice cream parlour. Ice cream parlour ದಕ್ಲೇನು ಮಾತೆರ್ಲ ಮಿಡ್ತು ದೇರ್ತೊಂದುಲ್ಲ ನೀವು. ಇರೆಗ್ ಮಸ್ತ್ ಮಸ್ತ್ ಧನ್ಯವಾದ. ಅಂಚೆ ಇಂಕಲ್ನ ಜರ್ನಿನ ಕಂಟಿನ್ಯೂ ಮಾಡ್ಪ. ಬಾಯ್ ಬಾಯ್. ದಿನೋ ಮೀನ್ದ ಸ್ಪಾ ಮಾಡ್ತದನ. ಇಂದ ಸ್ಪಾ ಲಜ್ಜಿ ದಾಲಜ್ಜಿ ನಮ್ಮ ಅಲ್ಪ ಕೆದು ಉಂಟು. ಅಲ್ಪ ಅಲ್ಪ ಇರೆಗ್ ಮೀನ್ದ ಸ್ಪಾ ಅನ್ಪಾಗ. ಹಾ. ಮಸ್ತ್ ದಿನ ಫ್ಯಾಷನ್ ಅಂತಂದ್ರೆ ಮೀನ್ದ ಸ್ಪಾ ಮಾಡ್ತದೆ. ಅಂದೆ ನಮ್ಮ ಅಲ್ಪ ಅಲ್ಪ ಕೆದು ಉಂಟು ಐಕ್ ಪೋಯಿ. ಐಟೀರೆ ಫುಲ್. ಓಲಿ. ಅಂಚ. ಶಾಪಿಂಗ್ ರೂಮ್ ಪೋವೊಂದಿಲ್ಲ. ಅಂಚ ಮುಲ್ತ ಮೈಸೂರದ ಮಾಲ್ ಇರೆಗ್ ಖುಷಿ ಆಂಡೆ? ಹಾ, ಖುಷಿ ಆಂಡ. ಆಂಡ ಇಂಚಿನ ಆಟಲು ಉಂಟು ನಮ್ಮ ಕುಡ್ಲ ಕುಡ್ಲ. ಅದ ಕುಡ್ಲರ್ದ ಕುಡ್ಲದ ಮಾಲ್ ಉಂಟು, ಒಂಚೂರು ಎಡ್ಡೆ ಉಂಟು, ಶೋಕು. ಶೋಕುಂಡು ಪಂಡ ಮಸ್ತ್ ಜಾಸ್ತಿ ಬ್ರ್ಯಾಂಡ್ ಮಸ್ತ್ ಉಂಟು ಅಲ್ಲಿ. ಆಂಡ ಪ್ರಾಡಕ್ಟ್ ಕೂಡ ಅಲ್ಪ ಎಡ್ಡೆ ಉಂಟು. ಬ್ರ್ಯಾಂಡ್ ಜಾಸ್ತಿ ಉಂಟು ಮುಲ್ಪ, ನಮ್ಮ ಅಲ್ಪ ಕುಡ್ಲ ಇಜ್ಜಂದಿನ. ಆಂಡ ದಾದ ಬಂದ ಕುಡ್ಲ ಕುಡ್ಲನೆ, ಮೈಸೂರು ಮೈಸೂರು, ಕುಡ್ಲ ಜಿಂದಾಬಾದ್. ಯಾನ್ ಎಲ್ಲಿಯ ಕುದ್ಯ ಎಲ್ಲಿಯ ಒಂದು ಒಂಜಿ ಕುದ್ಯ ಅಡ್ವಾಂಟೇಜ್ ದಾದ ಬಂಡ ಓಲಾಂಡ ಈ ಡೇಟ್ ಇತ್ತನ ಈ ಡೇಟ್ ನೂರು ಅಂಪೋಡು. ಯಾನ ಮುಕ್ಲೆ ಪುರ ಆಪುಂಡು ಡೇಟ್ ನೂರು. ಐಕ್ ಎಂಡ ಅನ್ಪುನಿ ಅಲ್ಪಡ್ದ ಪೋಪುನಿ ಮುಲ್ಪಡ್ದು ಬರಿಯರ ಯಾನ್ ಅಂಚನೆ ಮುಲ್ಲ ಎಲ್ಲಿ ಜಾಗ. ನಾನು mall circus, comedy circus. Ice cream ತಿಂದ. ಮೈಸೂರು ಓವ್ಲ ಆಯ್ತು ನಾವು ಒಂಜಾವು. ಐಸ್ ಕ್ರೀಮ್ ತಿಂದು ಫುಲ್ ಎನರ್ಜಿ ಆಯ್ತಲ್ಲ ಅದೇ. ಮೂಳು ಪಂಜಿ ದಿನೋ. ಪಂಜಿ ಪೂರ ಫಾರ್ಮರ್ ತಪ್ಪದ. ಅಂದು ಏ ದಿನ ಒಂದೇ ಪ್ಲೇ ಡಿಕ್ಕಿ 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 ದೆಪ್ಪುಲೆ. ಡಿಕ್ಕಿ ಮಾಡ್ನ. ಡಿಕ್ಕಿ ಬಾಡುಗ ದೆಪ್ಪುಗ ಅಂಕಲ್. तुम्हारा पुलिस डिक्की खोल के देखता है, पिक देखेगा फिर। हाँ। नहीं, वो पिक ऐसे मुंह में मुंह में आएगा। क्या करेगा? जंप करेगा। जंप करेगा। हाँ, जंप करेगा वो, पुलिस भागेगा। दोनों का मुंह सेम है। मैं कैसा पिग का जैसे एकदम। आपका मुंह ऐसा है ना अंकल? आपको आपका मुंह ऐसा है ना? मेरा मुंह ऐसा है, पिग का जैसा। ऐसा। आपका मुंह ही ऐसा है। ऐसा ऐसा है, देखो। कैसा हम्म? देखो ऐसा। काऊ है, गिर काऊ। ये नहीं नहीं नहीं, ये लोकल। ऐसा ऐसा दिनू ऐसा। ये गाय भी अच्छा है। ये गाय दिखा दो। देसी। हाँ। इसका मुंह देखो कैसा दिख रहा है। ಎಂಕ್ಲಿತ್ತೆ ಮಾಲ್ ಹಿಡ್ದು ಸೀದಾ ಎಂಕ್ಲು ಇತ್ತೆ ಎಂಕ್ಲು ಉಪ್ಪುನ ರೂಮ್ ದಡೆ ಬತ್ತ. ನಾನು ಅದು ಒಡ್ದಾದ ಪನ್ಪುನಿ ಇಂದು ಗೊತ್ತುಚ್ಚಿ ಬೊಕ್ಕ ಪನ್ಪೆ ಒಳ ಪಾಯಿರ್ತನಂಡ. ಓಕೆ, ಎಂಕ್ಲು ಅಡೆ ಮುಟ್ಟ ಒಂಚೂರು ರೆಸ್ಟ್ ಮನ್ಪ ಇಲ್ಲ. It's a magic.